ದಿರ್ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು ಬದುಕೆ ದಂಕದ ಪರ್ದೆ ದಿರ್ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು ವೃತ್ತ ಸಂಬಂಧುಡು ಸಾರ ಜನಗುಲು ಒರುನು ಪಗಪುವೆರೆ ಯಾನೆಯನ್ನು ನಂಬಿ ಸ್ವಾರ್ಥ ಪುಟ್ಟದು ಪರಮಾತ್ಮೆ ಗೊಪ್ಪುನ ಮಾತೆರೆಗ್ಲು ಸೊಲ್ಮೇಲು ಸಂತೋಷ್ ಟೂ ಸ್ಟಾರ್ ರೈಸ್ ಭದ್ರಾವತಿ ಅರ್ಪಣೆ ಮಲ್ಪಂಚಿತ್ತಿನ ಒಂದು ನಾಟಕ ಬಲೆ ಬುಲಿ ಪಾಲೆ ಎಸ್.ಎಲ್. ರಡ್ಡತೆ ಸಂಚಿಕರಿಗಲಿನ ಮಾತಿರಲ್ಲ ಮೋಕೆದ ಊಡಳ್ಳಿ ಎದುಕೊಂಡೊಂದಲೇ ಬಂದಲು ಈ ಒಂಜಿ ಲೇಸಿಗೆ ಮಲ್ಲ ಮಟ್ಟದ ಸಹಕಾರ ಸಂತೋಷ್ ಟೂ ಸ್ಟಾರ್ ರೈಸ್ ಭದ್ರಾವತಿ ನನ್ನ ಅಂಡ ಈ ಒಂಜಿ ಲೇಸಿಗೆ ಬಲದಿಂಜ ದಿನಕಲು ತೆರಣ ಕೋಟ ದಿನಕಲು ಕ್ಯಾಲ್ಸಿಬ್ರೈಟ್ ಟೂತ್ ಪೇಸ್ಟ್ ಅಂಡ್ ಟೂತ್ ಬ್ರಷ್ ಅಂಜನೆ ಲವ್ ಮಾರ್ಕ್ ಬ್ಯೂಟಿ ಸೋಪ್ ಅಂಜನೆ ಈ ಒಂಜಿ ಲೇಸದ ಒಟ್ಟುಗೂ ಇಡೀ ನಮ್ಮ ಒಂಜಿ ವರ್ಷದ ಮಾತ ಲೇಸಿಡ್ಲ ಮಮಲ್ಲ ಸಹಕಾರ ಕೊರೊಂದು ಪುನಂಚಿತ್ತಿನ ಕೊಡಂಜಿ ಸಂಸ್ಥೆ ಒಬ್ಬಂಡ ಆಭರಣ್ ಟೈಮ್ಲೆಸ್ ಜ್ಯುವೆಲರಿ ಬೆಂಗಳೂರು ಅಂಚನೆ ಒತ್ತುಡು ಸಹಕಾರ ಕೊರೊಂದು ಲೇರಿ ಸಿಟಾಡೆಲ್ ಡೆವಲಪರ್ಸ್ ಅಂಜನೆ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ವಿಸ್ಮಯ ವಾಟರ್ ಪಾರ್ಕ್ ಕಣ್ಣೂರು ಭಾರ್ಗವ್ ಎಂಟರ್ಪ್ರೈಸಸ್ ಅಂಚನೆ ನಂದಿನಿ ದಕ್ಷಿಣ ಕನ್ನಡ ಜಿಲ್ಲಾ ಸಹಕಾರ ಹಾಲು ಉತ್ಪಾದಕರ ಒಕ್ಕೂಟ ಮಕ್ಕಳ ಮಾತ ಸಹಕಾರ ನೆನವರಿಕೆ ಮಲ್ತಂದ ಕಲೆಗಳ ಸೊಲ್ಮೆನ್ ಬನ್ನೊಂದು ಇನ್ನಿತ ಏಗಿನ ಸುರ್ಮಲ್ಪನ ಚಿತ್ರನ ಪೊರ್ತರು ಅಭಿನ ಮಲ್ಪನ ಚಿತ್ರನ ಕಲಾವಿದರನ್ನ ಅಭಿನನ್ನು ತೂದು ಐಟ್ ಒಲ್ಪ ತತ್ತದನು ಒಲ್ಪ ಸರಿ ಉಂಡು ಪೂರ ಜತ್ತದು ಪೆಜಿದು ಅಜತ್ತದು ತತ್ತಿನಲ್ಪ ಅಕಲಿಗೆ ಬಾಮಿದು ಬುದ್ಧಿ ಪನ್ನದು ಈ ಒಂಜಿ ಪಂಥದ ತೀರ್ಪುಗಾರನ ಪೀಠೋಡು ಓಲಗತ್ತೆರು ಮುಡ್ತಾತಿರು ನಮ್ಮ ತುಳುನಾಡದ ಪುಗಾರ್ತದ ರಡ್ಡೆ ಪೆರಿಯಾವಾರಿ ನೆವುಲ್ಲ ಸಾಧಕೆರು ತುಳು ರಂಗಭೂಮಿನ ಬೊಕ್ಕೊಂಜಿ ಮರ್ಗಿಲು ಇಂಚಲ ಕೊನರ ಸಾಧ್ಯ ಉಂಡು ಪಂದು ತೋಜದು ಕೊಡ್ತೀನಿ ಚಿತ್ತಿನ ಡಾಕ್ಟರ್ ದೇವದಾಸ್ ಕಾಪಿಕಾಡ್ರಂಚನೆ ವಿಜಯ್ ಕುಮಾರ್ ಕೊಡಿಯಲ್ ಬೆಲ್ ರಡ್ಡು ಜನ ನಿಕಲ ಮಾತೆರ ಪರವಾದ ಮೋಕೆದು ಉಡಲ್ಡ್ ಎದುಕೊಂಡೊಂದಲೇ ಬಂದ್ರೆ ಇತ್ತ ಕಲಕ್ಕೆ ಎದುಕೊಂಡೊಂದಲೇ ತೃಪ್ತಿ ಕಲಾವಿದರು ಮೊಕಲೇನು ನಿಕಲ ಉಡಲ್ಗೆ ತೃಪ್ತಿ ಕೊರೆ ಬರವಲ್ಲೇರು ಸಂಗತಿ ದಾದಂದ ಬಂಡ ನಮ್ಮ ಒಂಜಿಗೇನದ ಬಂಜಿನ ಗುಜ್ಜಾರ್ಮೆನ್ ಕರಿಪರೆ ಬೋಡಾದು ಬಂಜಿದ ಬಡವನು ಅರಿಪರೆ ಬೋಡಾದು ಪುಟ್ಟಿನ ಮಣ್ಣಿಗೆ ಬೆರಿಪಾಡ್ದು ಪೋದು ಈ ನೆಲತ ಗಡಿಪುಡ ಕಡತದು ಬಾನ ಕೊಡಿಟ್ಟು ರಾವೊಂದು ಕಡಲಾಯರದ ಕೊಲ್ಲಿ ರಾಷ್ಟ್ರಡು ಪೋದು ಅಲ್ಪ ಬದುಕಿನ ಮೊಡೆವೊಂದಿನ ಕುಲ ಬೇತೋ ಜನ ಉಲ್ಲೇರು ವಿಶೇಷವಾದ ನಮ್ಮ ಕೊಲ್ಲಿ ರಾಷ್ಟ್ರದ ಬಗೆಟ್ ಪನ್ಪುಂಡೊಂದಣ್ಣ ಅಲ್ಪಲ ತುಳು ಭಾಷೆ ಬದುಕದ ಬಗೆಟ್ ಎಡೇನ ಮೋಕಿನ ದೀಡೊಂದು ತುಳು ಭಾಷೆ ಬದುಕಿನ ಮೆಂಚ ಒಂದು ಪುನಚ್ಚಿತ್ತಿನ ಮಲ್ಲ ಬೆಲೆ ಅಲ್ಪ ಒಂದನು ಇತ್ತೆ ತುಳುನಾಡದ ಒಂಜಿ ಜನ ಕೊಲ್ಲಿ ರಾಷ್ಟ್ರಡು ಪೋಂಡ ಅಲ್ಪ ದಾದ ಮತ ಆಪುಣು ಪನ್ನಿನ ತೋಜಾರೆ ಬರೊಂದುಲೇರೆ ತೃಪ್ತಿ ಕಲಾವಿದರು ಎದುಕುನುಗ ತಾಟಿದ ಒಟ್ಟು Isha, ya pertinia? Ha. ನಿನ್ನ ಮದ್ವೆ ದಂಡಿಯಾ?
ಎನ್ನ ಮನಸ್ಸದ ಬೇನೆ ಮಾಜರ್ ಬಂದ ಉದ್ದೇಶಕ್ಕೋಸ್ಕರ ನಾನು ಪರೊಂದಿತ್ತೆ ಈ ಕೂಡ ನೆನಪು ಅಂತ ಏ ಯಾನ್ నీకు ಬೇನೆ ಅವಡಂದು ಪಣ್ಣತ್ತು ಏಪಲ ಮದ್ಮೆ ಪನೊಂತತ ಬೊಕ ಮುರನೆ ಟೆರೆಸ್ ದ ಮಿತ್ತುಕುಲ್ದು ಒರಿಯೆ ಬುಲ್ತೊಂತ ಐಕ್ಯಾನ್ಕೇನಿ ಅವ ಎಂಕೆನ್ನ ಪೊನ್ನನ ಮಸ್ತ್ ಎನ್ನದು ಪುಂಡಿಯ ಎಂಗ ಕಾಲೇಜಿದೆ ಮಸ್ತ್ ಮೋಕೆ ಮಲ್ತೊಂದಿತ್ತ ಎನ್ನೆಲ್ಲದಕ್ಲ ಅಲ್ಲೆಲ್ಲದಕ್ಲ ಪಾತೆರೆದು ಪೂರ ಫಿಕ್ಸ್ ಆದಿತ್ತು ನೀ ಮದುವೆ ಬೊಕ ದಾದಾಂಡು ಪೊನ್ನನಿಲ್ಲದಕ್ಲ ಒಂಜೆ ಚೋರೆ ಆನಗೆ ಬೇಲೆ ಓವಿತ್ತಲ್ಲ ಮಲ್ಲೆಜ್ಜಿಗೆ ಮಾತ್ರ ಆಯ್ ದುಬೈ ಡುಪ್ಪುಡಿಗೆ ಅಲ್ಪ ಸೀದಾ ಇಡೆ ಬತ್ತೆ ಮೂರು ಬತ್ತ ದಾದಲ್ಲ ಮನ್ಪೊಳಿ ಇದಲ್ಲ ಸಾಧನೆ ಮನ್ಪೊಳಿ ಉದ್ದೇಶಕ್ಕೋಸ್ಕರ ಫುಲ್ ಎಂಚಿನಾಡ ಭಂಗ ಬರ್ತದ ಅಂತಲ್ಲ ಎಂಚಿನಾಡ ಬೇರೆ ಮಲ್ಪಡ ಉದ್ದೇಶಗ ನಾಯಿ ಭಂಗ ಬರ್ತಿಲ್ಲ ಮೂಲ ಆತು ಬೆಂದಿ ಗೊತ್ತ ನಾನು ಅಂಡ ಎನ್ನ ಪೊನ್ನಾಗ ಇಂಚ ಗೊಂಜಿ ಮಲ್ಲ ಕಾಸ ಆನನೊಟ್ಟಿಗೆ ಮದ್ಮೆ ದಿಶಾ ಎನ್ನ 10 ವರ್ಷದ ಲವ್ ಕಾಸ್ದೆ ಎದುರು ಸೋತು ಪುಂಡ್ಯ ಅಯ್ಯೋ ದಾ ಅವನ್ ಪುರ ಮರತ್ ಬಿಡು ದೇವರಿಗೆ ಕೊಂಚ ಎಡ್ಡೆ ಸಾಧಿ ತೋಜಾವೇರು ಬಿಡು ಓಕೆ ನಾನು ರೂಮ್ಗೆ ಬತ್ತೆ ಬೊಕ್ಕ ವಿಡಿಯೋ ಕಾಲ್ ಮಾಡ್ಕೊ ಶೈಲು ಏ ಶೈಲು ದಾನೆ ಬರ್ಡಲ್ಲುಲ್ಲ ದಾಲಜ್ಜಿ ಇನ್ನೆನ್ನ ಬಾಲದ ಬರ್ತ್ಡೇ ಐಕ್ ಇಟ್ ಬೇಜಾರ ಖುಷಿ ಪುಡಿಯಾ ಊರುಡಿತುದುಂಡ ಖುಷಿಟಿತುದ್ವೆ ಎಂಕ್ ಎನ್ನ ಬಾಲೆನ ಮಸ್ತಿ ಎನ್ನುಂಡು ಮದುವೆ ಅದು 2 ತಿಂಗಳೇ ಏನು ಇಲ್ಲಿ ಬಿಡ್ತು ಇಡೆ ಬತ್ತೆ ಇನಿ ಎನ್ನ ಬಾಲ್ಯದ 3ನೇ ವರ್ಷದ ಬರ್ತ್ಡೇ ಎಂಕಿ ಆ ಬಾಲ್ಯದ ಕನ್ನಡ ತುಯ್ಯರೆ ಅವೇನು ಮುದ್ದು ಮಲ್ಪೆರೆ ಐತೊಟ್ಟಿಗೆ ಗೊಬ್ಬೆರೆ ಭಾಗ್ಯ ಇಜ್ಜಂದಿನ ಒರಿ ಅಮ್ಮೆ ಯಾನ್ ಕೋಡೆ ವಿಡಿಯೋ ಕಾಲ್ ಯಾನ್ ಎನ್ನ ಬಾಲೆಡ ಪಾತೇರ್ನಾಗ ಆ ಬಾಲೆ ಏನನು ಅಂಕಲ್ ಎತ್ತೊಂದುಂಡು ಶೈಲು ನಿಕ್ಕೋರ ಊರಿಗೆ ಪೋದು ಬರೋಲೆತ್ತ ಬಾಲೆನ್ ತೂದು ಬಲ್ಲ ಪೋ ಊರುಗು ಮದಿಮೆಗೆ ಮಲ್ತಿನ ಕಾಸೆ ನನ್ನಲ್ಲ ಸಂದದಿಜಿ ಆ ಸಾಲ ಸಂದಂದೆ ಯಾನು ಊರು ಪೋಪಿಲ ಕಲೆ ಇಜ್ಜಿ ಬೊಕ್ಕ ಎನ್ನ ಬಡಿದಿ ಎನ್ನರ್ದು ಜಾಸ್ತಿ ಯಾನ್ ಕಡಪುರ್ನ ಕಾಸನ್ನು ಮೋಕೆ ಮಲ್ಪೋಲ್ ಈ ದಾದ ಪನ್ಪಯ ಮುರಣಿ ಎನ್ನ ಮಾವು ಸೆಂಟ್ ಕೇಂದಿರು ಅಂಚಾನ್ ಸೆಂಟ್ ಕಡಪಾಯ್ ಆ ಕಿತ್ತೆ ಮುಟ್ಟಲ ಎಂಡ ಪಾತೆರು ನೆಜ್ಜಿರು ದಾಯ ಗೊತ್ತುನ ಆಯ್ತಾ ಪರಿಮಳ ಎಡ್ಡೆಜ್ಜಿಗೆ ಅವು ಅಂಚೆನೆ ದಾದ ಮಲ್ಪೇರ ಹಾಕೊಂಡು ಅತ್ ಯಾನು ಮುನು ಬೆನ್ಪಿನಾಡಲ ಏರಿಗೋಸ್ಕರ ಎನ್ನ ಬಡಿದಿ ಎನ್ನ ಬಾಲೆಗೋಸ್ಕರ ಆತ ಆಯ್ತು ಏನ ಬಡಿದಿ ನಿರ್ಪುಲ್ಲ ಏನಿ ಮೋಕೆ ಮನ್ಪುಲ್ಲ ಏನಿ ಅವು ಅಂಚನೆಯ ಕಿರಣ್ ಉಂಡು ಬರ್ಚ ಯಾವ ಬರಂದಿನ ಬರ್ಸಗ ನಿರ್ಪುನು ಬತ್ತಿನ ಬರ್ಸನ್ ಪುಗರ್ನು ಇದು ಪೂರ ಬರ್ಸದ ಮಿತ್ತಿನ ಮೋಕೆಡೆಯ ಆ ಅಚ್ಚಣ್ಣೆ ತುಲ ಮಗ ಚಾರ್ಜ್ ಎಲ್ಲ ತುಲ ನಾವೊಂದುಂಡು ದಾಣಗೆ ಕಾಲೇಜ್ಗೆ ಓಕೆ ಬಳೆ ಎಂಚೊಲ್ಲ ದೇ ಇಂಚೋಲ್ಲೆ ಹೆಂಕುಲೆಂಕಲ್ಲ ಪ್ರಾರಬ್ಧನು ಪೂರ ಪಾತಿರೊಂದು ಕುಳ್ದಿನಿ ಅವು ಮುಗಿಯರು ಉಂಡ ಮಗ ಯಾನಿಡೆ ಬಣ್ಣಗನೆ ಪಾಸ್ಪೋರ್ಟ್ ದೊಟ್ಟಿಗೆನೆ ಪ್ರಾರಬ್ಧ ಎಲ್ಲ 11 ವೈದೆ ಯಾನಿಡೆ ಬತ್ತದ 35 ವರ್ಷ ಅಂಡು ಅವು ನನ್ನಲ್ಲೇನನ್ನು ಬುರ್ದು ಬೊಪ್ಪುಜಿ ಮಡ ಪುಣ್ಯ ಶೈಲು ಒನಸೊಂಡು ಒನಸ್ಯಾನು
ಇನಿ ಕನೆಯಿಚ್ಚಿ ಏ ದಾದೆ ಈಯತವಣ್ಣಿ ಎನ್ನ ಬಾಳೆದ ಇನ್ನು ಬರ್ತಾರೆ ಅಂಚೆ ಕನಪೆ ಬಂಡ ಕನಪೆ ಪಂದಿತ್ತೆ ಅಣ್ಣ ಎಂಡ ಕಾಸು ಕಮ್ಮಿ ಇತ್ತು ನಿಕ್ಲಿಗೆ ಪಾರ್ಟಿ ಅನಿ ಎಲ್ಲ ಕೊರ್ಪೆ ನಾ ಪಾರ್ಟಿ ಎಲ್ಲೆ ಬೋಡನ್ನು ಕುರುಳಿ ಇತ್ತೆ ರಾತ್ರಿ ಒಣಸ ನೀರೆ ದಲ ಆವಡತ್ತ ನಿಂದ ಕಾಸಿತ್ತನ ಕುರಿಯ ಎಂಪುದು ಪತ್ತೊಂಬರ್ಪೆ ನಿಕ್ಕಾಸು ಎಲ್ಲ ಕೊರ್ಪೆ ಏ ನಾ ಬರ್ಚಿ ಬರ್ಚಿ ನಾನು ಒನಸ್ ಕಣಪನು ಬರ್ಚಿ ಒನಸ ಕಾಂತನು ಒನಸ್ ಜಾಸ್ತಿ ಟ್ಯಾಕ್ಸಿಗೆ ಹಾಪನು ಒಳ್ಳೆ ಬ್ರೆಡ್ ಉಂಡತ್ತ ಇನ್ನು ನಮ್ಮ ಐತೆ ಸುಧಾರ್ಗ ಅಚ್ಚನ ಆ ಬ್ರೆಡ್ ಯಾನು ಇನಿ ಮಧ್ಯಾಹ್ನದ ಲಂಚ್ಗೆ ಕೊಂತೆ ಓ ಇಂದ ಯಾನ್ ಫೋನ್ ಮಂತ್ ಪನ್ಪೆ ಅನಿಸ್ಕೊಂಡೆ ಅವೇ ಏ ಓಡೆ ಬಿಡ್ಚಿ ಬಿಡ್ಚಿ ಇತ್ತೆ ಬಸ್ಸಿರ್ ಬರ್ಪಣ ಬರ್ತಾಂಡು ಏನಾಯಿ ಕಾಲ್ ಅಂತ ಪನ್ಪೆ ಅದೆಲ್ಲ ಕಣಪೆ ಬರ್ಚಿ ಬರ್ಚಿ ಕಣಪೆ ಬರ್ಚಾ ಬರ್ಚಿ ಮನೋಚಾರ ఆయన పాప కంపెనీ మధ్యాహ్నకి తిక్కిన ఓనస్తులు వరిపది రాత్రికంత ఓనప్పు ఆయ ఓనస్ మన్పడియా దా బకనమ్మ ఏర్ల ఓనస్ మంతి జందు ఆడ పంటరబల్లి ఆయన ఆయనకి తక్క ఓనస్ పత్తం ಬರ್ಪೆ ನಮಗೂ ಕೊರಿಯಂಡ ಆಗಿ ದಾದೊಂಡಿಯ ಎಂಕದಾಲ ಬಡವಿಚ್ಚಿ ಬಸ್ಸಿರ್ ಬಶೀರ್ ಕೈಕಿರಾದ ಇನ್ಯಾ ಹೌದಾ ಲಜ್ಜಿಯ ಬೇಲದಲ್ಲಿ ಕೊಂಚೂರು ತರ ತೆರಿಗಿಲ್ಲ ಕಾನ್ ಬೂರ್ದೊಂಚೂರು ಹೆಗ್ತಾಗ ನಾತೆ ಕೊಂಚೂರು ಜಾಗ್ರತೆ ಮಾಡ್ಬೇರ ಚಾಲಾಚದ ಅರೆ ತಿರ್ಗಂದೆ ಕುಲ್ಲು ಆಯಕ್ ದಾಲ ತಿನ್ನೋಚವ ಬಂಜಿಗೆ ದಾ ಒಂಚೂರು ಆರೋಗ್ಯ ಜಾಗ್ರತೆ ಮನ್ಪು ಎಲ್ಲದ ನೀ ಮೂಲೆ ಬೂರುಂಡ ಇಲ್ಲದ ಕುಲ್ಲೆಜ್ಜೇರಿ ಏರ್ಲೆಜ್ಜೇರ್ ಗೊತ್ತಾಡದ ಹೌಲ ಅಂದ್ಯ ಬಕ ದಾದ ಮಲ್ಪುನಿ ಪಾನ್ ದಿಶಾ ಎನ್ನ ಉಮ್ಮ ಬಾಪಾಗ ಎಂಕುಲ 5 ಜನ ಜೋಕುಲಿಯ ಎನ್ನ ಬಾಪಾಗ ಎಂಕಲ ಸಾಲದಲ್ಪ ಒಂಜಿ ಎಲ್ಲಿ ಅಂಗಡಿ ಬೊಕ ಎಂಕಲ ಧರ್ಮೋಡು ವರ್ಷಕ್ಕೊಂಜಿ 30 ದಿನ ಭಾಸ ಬರ್ಪುನು ಅಣ್ಣ ಎಂಕ್ಲೆಗೆ ವರ್ಷದ 365 ದಿನಲ ಭಾಸನೆಯ ಅಂಚಿನ ಬಂಗದ ಜೀವನ ಎಂಕಲ ಬೊಕ ಎಂಕುಲ 5 ಜನ ಜೋಕುಲುಂದು ಪಂಡದ ಏಟಿ ಯಾನ್ ಇಲ್ಯಾಯ್ ஒரு ದಿನ 4 ಜನ ಭೂಮಿದ ಮಿತ್ತೆ ಇಜ್ಜೇರಿಯ ಬಕೊಂಡತ ಎನ್ನ ಉಮ್ಮ ಬಾಪಾಗೆ ಒಂಜಿ ಆಸೆ ಉಂಡಿಯ ಹಜ್ ಯಾತ್ರೆ ಪೋಡು ಬಂಡದು ಅಕಲ ಕಡೆ ತಾಸೆ ನನ್ಲ ನೆರವೇರಿಸವನ ಎನ್ನ ಮಗ ಕರ್ತವ್ಯತ ಇಂಚಿನ ಮಗನ್ ಪಡೆಯರತ್ತ ಅಕುಲ್ ಪುಣ್ಯವಂತೀರು ಖಂಡಿತ ಅಕ್ಲಿಗೆ ಹಜ್ಜದ ಮಣ್ಣಿಗೆ ಪೋಪಿನ ಭಾಗ್ಯ ತಿಕ್ಕೊಂಡವ ಅಯ್ಯ ಇದು ನಿಖಿಲ್ ವನಸ್ ಮಲ್ತಾರ ಒಣಸಾಂಡಿಯಾ ನೀ ನಮ್ಮ ಶೈಲಿನ ಬಾಲ್ಯದ ಬರ್ತದೆ ಅದ ಅಂಚೆ ಗಮ್ಮತ್ ಪಾರ್ಟಿ ಫುಲ್ ಗ್ರ್ಯಾಂಡ್ ಪಾರ್ಟಿಯ ಏ ಎಂಕೊಂಡು ಪಾರ್ಟಿ ಅವು ಯಾನ್ ಒಂತೆ ಕಂತಿತ್ತೆ ಮತ ಖಾಲಿ ಅಂಡಿ ನಿಕ್ಕುಂಡತ ಈ ಅವಿನೂನು ಎಂಚಿನೇ ನಮ್ಮ ಮಗ್ಗಿ ಪಲ್ಯ ಕೇತಿದ್ದು ಪಾರ್ಟಿ ಕೊರ್ನಾಗ ಏನನ್ನು ಮರತಾರತ ಪಾರ್ಟಿ ಎಲ್ಲ ಕೊರ್ಕ ಈತ ಕನೀತಿನ ಉಂಡತ ಅವೇನೇ ಉನ್ನತ ಅಂಚತ್ಯ ಸೈಲು ಯಾಂದಲ್ಲ ನಿನ್ನ ಮಲ್ಲ ಪಾಟಿದಲ್ಲ ಕೇಂದಿಚ್ಚಿ ಇನ್ನು ಬಾಲದ ಬರ್ತಿರತ ಅಂಚ ನಿಕುಲು ಕುಸಿಡ್ ತಿನ್ನಾಗ ಒಂಜಿ ಪುಂಡಿ ನುಪ್ಪೆಂಕಿದಿತ್ತು ವರಂದಾಂಡ ಅವೇನು ಯಾನು ಕುಸಿಡ್ ತಿಂತು ಅತೆಯ ಬಸಿರಿ ಅವಳ ಒಣಸೆ ಒಂದುಲ ಒಣಸೆ ಈ ಒಣಸು ಮಲ್ಪ ದುಂಬೆನಿ ಕೈಲ ಬೇನೆ ಒನ್ಪ ನಾ ಒಣಸ್ಮನ್ ಬದುಕುಲ್ಲ ಚಾವ್ ಇದು ದಾದ ಬೇನೆ ಮೂಲ್ ಮಸ್ತ್ ಬೇನೆ ಅಂಡ್ಯ ಅದು ಎಂಕಲ ವನಸ್ ಬುಡ್ಚಿ ಬಸೀರ ದಾದ ಅಲ್ಪ ಒಪ್ಪುದ ಮಿತ್ತಿ ಏಪಲ್ ನಮ್ಮ ಕೋಪ ಮನ್ಪೇರ ಬಲ್ಲಿ ಒನಸ್ ಮನ್ಪು ಎಂಕದಲ್ಲ ಕೋಪ ಜಚ್ಚನ್ನ ಯಾಂದೆ ಕೋಪ ಮಲ್ಪೋಡು ಪನ್ಲೆ ಅತ್ತೆ ನಿಖಿಲು ಪೂರ ಒಟ್ಟಿಗೆ ವನಸ್ ಮಲ್ಪುನಾಗ ಎನ್ನ ಮರತು ಬೋಂಡತೆ ನಿಖಿಲೆಗೆ ಆತೆ ಬೇಜಾರ್ ಎಂಕಲೇ ಅಪ್ಪ ಒನಸ್ ಮಂತಿದ್ದಾಯ ಎಂಕಲೇ ಎಲ್ಲ ಒನಸ್ ಮಂತಿಜ ಬೋಡಣ್ಣ ಮೊಳ್ಳಕೇನು ಅಂದ ಬಶೀರ್ ಅಕ್ಲು ಏರ್ಲ ಉಂತು ಜೀರ್ ಆಡ ಕಾಸು ಅಂತ ಕಮ್ಮಿ ಇತ್ತಂಡಿಗೆ ಬಕ್ಕ ನಿಂದ ಸುಳ್ಳು ಬಂಡಿನ ಅಕ್ಕಲು ಅಂದ ದಾದ ಶೈಲು ಇನಿ ಬಾಲದ ಬರ್ತಿರತ ಊರುಡು ಪೂರ ಆತ ಗೌಜಿಪ್ಪುನಾಗ ಬಾಲದ ಅಮ್ಮೇನೆ ಈ ಉಪವಾಸಗೊಳ್ಳುನ ಅತ್ಯ ನಿಕ್ಕೆ ಎಂಡ ಅಂದಲ್ಲ ಪಂತುಲೆತೆಯ
ಯಾನ್ ಬನ್ನದಲ್ಲ ಕಂದುವೆತ ಅತೀತೆ ಮಲ್ಲೆಜ್ಜಿ ದ ಎಂಕೊಂತ ಕಂಪಿಂಡಿನಿ ಜಾಸ್ತಿ ವನಸ್ತಿಕ್ಕಿದೆ ನಿಖಿಲ್ ಉಲ್ಲೆ ಎಂಕಿತಲ್ಲ ಬಡವಿಚ್ಚಿ ಇವನು ಎಂಗ್ನ ಬಂಜಿ ಕಟ್ಟಿಂಡು. ಹಲೋ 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 ಒಂಜಿ ನಿಮಿಷ ನಾನು ಪಿದೈ ಬರ್ಬೇಕು ಏನೊಂದಿಜ್ಜೆ ಇಂಕದಲ್ಲ ಬರ್ತಡೆ ಗಮ್ಮತ ಬರ್ತಡೆ ಗಮ್ಮತ ಅಂದಿಯೇ ಕೇಕ್ ಕಟ್ಟಿಂಗ್ ಪೂರ ಆಂಡಿಯೇ ಮಸ್ತ್ ಗ್ರ್ಯಾಂಡ್ ಆತುಂಡು ಅಂದ ಆತೆಲ್ಲ ಎಂಜಾಯ್ಮೆಂಟ್ ಒಂದುಲ್ಲೇರು ಕ್ಯಾಟ್ರಿಂಗ್ ಆರ್ಡರ್ ಕೊರ ಒಂಚೂರು ಜಾಸ್ತಿ ಆಂಡಿಯೇ 300 ಜನಕ್ಕದ ಆರ್ಡರ್ ಕೊಡ್ತೀನಿ ಜನ ಬೈದಿನಿ 100 ಜನ ಬಿರಿಯಾನಿ ಅಂಚೆನೆ ಊರಿದ್ದುಂಡು ದೇ ಕ್ಯಾಟ್ರಿಂಗ್ ದ ಬಿಲ್ ಅಚ್ಪ ಸಾರ್ ಆತುಂಡು ಎಲ್ಲಂಜಿ ಕೊರಿಯರ್ ನೆನ್ಪುಂಡತೆ ಸರಿ ಸರಿ ಯಾನ್ ಬೊಕ್ಕ ಮಲ್ಪೇವೆ ಮುಲ್ ದಾಲಕ್ಕೆ ಏನುಜ್ಜಿ ಅಂತ ಬಿಸಿಲ ಉಲ್ಲೆ ದೇ ಅಮೌಂಟ್ ಕಡಪುಟ್ರೆ ನೆನಪು ಪಾಡು ನಿಶಾ ಊರುಡೆನ್ನ ಬಾಲ್ಯದ ಬರ್ತಡೆ ಭಾರಿ ಗ್ರ್ಯಾಂಡ್ ಅಂಡಿಗೆ ಅಚ್ಚನ ಬಿರಿಯಾನಿ ಮಸ್ತ್ ಒರಿದುಂಡು ಅಂದ ನಮ್ಮ ಮಾತ ಊರುಡಿತದುಂಡ ಒಟ್ಟಿಗೆ ಒರಿದಿನ ಬಿರಿಯಾನಿ ತಿಂತೊಲಿ ಅತ ಬಸಿರು ಪಾಪ ಹಾಗೆ ಬೇಜಾರಾಂಡ ತಾತ ದಾದ ಮಲ್ಕೊಂಡಚ್ಚಣ್ಣ ನಮ್ಮ ಮುಲ್ತ ಪರಿಸ್ಥಿತಿ ಅಕ್ಲೇ ಗೊತ್ತುಂಡೆ ಹಕ್ಲು ಕೇನ ಕಾಸು ಕೊಡ್ದು ಕಡಪುಡ್ ನಾಡು ಆತೆ ಅಚ್ಚಣ್ಣ ಇದು ಮುರಣಿ ಎಂಕಿ ಎರಡು ಕಾಸ್ಗೆ ಎಂದಿತ್ತಾರತ ಅಂಚೆ ನನ್ನ ಮ್ಯಾನೇಜರ್ ಎರಡು ಬಂದಿತ್ತೆ ಅಂಚೆನ ಸಂಬಳತೆ ಒಟ್ಟಿಗೆ ಆ ಕಾಸೆಲ್ಲ ಕುರ್ತು ಕಡಪುಡ್ದೆ ಮಲ್ಲ ಉಪಕಾರ ಅಂಡಿಯ ದಿಶಾ ಅಚ್ಚಣ್ಣನ ಮಗಲ ಮದಿಮೆ ಏ ಅಂದೆ ಪಕ್ಕದಾನೆ ಪಂಚ ಜರೀರು ಇರ್ದಾನೆ ಪೂತು ಜರು ಇದೇ ಬುಲಿಪೋ ఇంకే పప్పల్ల మెల్లతో రాసే ఉండు ಅದೇ ಬಲೆ ಇರೆಗೆ ಇನ್ನು ಚೋಕುಲ್ ಲೈಕ್ ಜರಂದತೆ ಬೇನೆ ಇನ್ನ ದಿನೋಲ ಫೋನ್ ಮಂತಲೆ ಪೇರೆ ಮಗ ಈ ಒರ್ತಿಯ ಮಗಳತ್ತ ಅಂಚ ನೀನಂತ ಓಡುಂದಲ್ಲ ಆಸೆ ಉಂಡದಾನ ನಿಕ್ಕೂರ ಪೋದು ಬೈದೋಲೆತ್ತ ಅಂದೆ ದಿಶಾ ಅಕ್ಕ ಏತ ಆಸೆ ಉಂಡದಾನ ನಿಕ್ಕೂರ ಪೋದು ಬರುಲೆತ್ತ ಅಕ್ಲೆಡ್ದೆ ಚಾಸೆ ಇಂಕೊಂಡು ರಾಯದ ಎನ್ನ ಅಪ್ಪೆಮ್ಮನ ಪೊನ್ನುಡ್ತು ಓಡು ಅಕ್ಕಲೊಟ್ಟಿಗೆ ಉಪ್ಪೋಡು ಅಂಚ ಪೂರ ಉಂಡು ಅಡೆಯ ಹೆಚ್ಚು ಪೂಪಿನಿ ನಿಕ್ಕಿದಲ್ಲ ಕಾಸದಲ್ಲ ಸಮಸ್ಯೆ ಉಂಡ ದಾಳಿತ್ತಿನ ಪಣ್ಣು ಬಲೆ ಅಲ್ಲಿಗೆ ಕಾಸ ಸಮಸ್ಯೆ ಅತ್ತು ಅಲ್ಲೇ ವಿಷಯ
ಇಲ್ಲದಾಗ್ಲಿ ಗೊತ್ತುಚ್ಚಿ ಇದಾಲ ಪಂತಿ ಜನ ಮಗ ಅಂತೆ ಅಚ್ಚಣ್ಣ ಹಿಂಚುಪಗು ಮುರಹಾನಿ ಕಾರುಗೊಂಚೂರು ಜಸ್ಟ್ ತಾಗದುಂಡು ಇಂದು ಬಣ್ಣೆಗ್ ಎನ್ನಮ್ಮ ಮತ್ತಿದತ್ತು ಬೂರ್ದೇರಿಗೆ ಅಂಚಿನಲ್ಪ ಆಕ್ಸಿಡೆಂಟ್ എന്റെ കാറ് തുണ്ടാത്തുന്നത് പണ്ടാ ബതുക്കുവേറാ അല്ലേ അച്ഛണ്ണ ഒപ്പ ಬಂಡೇರಿಯೇ ಮುಚ್ಚಿ ಓಡ್ಚಿ ಓಡೇಗಿಲ್ಲ ಪ್ರಾಯೋಗ ಬೈದಿನ ಪೊಣ್ಣು ಮಗಲಿ ಓಡ್ಚಿ ಇಂಕಲ್ಲ ಕೈ ಟಾಪಿಲಕನೆ ಎಂಕ್ಲಿಕ್ಕೆ ಮದ್ಮೆ ಮಲ್ತು ಕೊರ್ಪ ಓಡೆಲ್ಲ ಪೋಡ್ಚಿ ಯಾನು ಹೊಲ್ಕೇಣ್ವೆ ಬಲ್ಲೆ ఇంకెన్న ఆటనే మళ్ళతే మస్తు మస్తు కాసు అల్పడు మళ్ళా ఇల్లు కట్టాడు కారుడు తిరుగోడు కారుడు ఎన్న కారుడు నడపేర్లే ఇంకా ఉంది జతయ్య అండ్ ఉంచి ఎన్న కన ఈడేరుండు ఇంక యాక్సిడెంట్ తిక్కుదిన కాసుడు ఏత్తు మళ్ళా ఇల్లులా కట్టోలి ఎన్న పోయిన కారు తిక్కు చెత్త అచ్చోడా ಊಪರ ಎನ್ನ ಹಣೆ ಬರ ನಾನು ಸಹಿಸೋನ್ವೆ ಬೇಡ ಸ್ವಂತ ಮಗಲು ಬೆಂದದು ತನ್ನ ಕಾಡು ತಾನು ಉತ್ತಂತಾಲಂದು ಎನ್ನದು పొర్తు నిమిషాలు నన్ను కాతుందుప్పున ఎన్న అప్ప అమ్మనెదురు యానించో వచ్చి కారుడు ఉంచోడు వచ్చున్నా ನಮ್ಮ ಎನ್ನುವ ದೂರಕರ ಪೋದ ಅಲ್ಪ ಬೆನೊಂದು ಬದುಕು ಕಟ್ಟೊನ್ನಕುಲು ಬಾರಿ ಸುಕೋಟುಪ್ಪೇರು ಬಾರಿ ಕುಸಿಟುಪ್ಪೇರಂದು ಅಂದು ಕೆಲವರು ಉಪ್ಪರೇವಣ ಮಾತಿರ್ಲಂಚ ಒಪ್ಪುಜರು ಕೆಲವರು ಎತ್ತೋ ಬಂಗೋಡು ತಾನು ಉನ್ಪಿನೇನು ತಿನ್ಪಿನೇನು ಒರಿತದು ತನ್ನ ಇಲ್ಲದ ಕಲೆಗೆ ತನ್ನ ಕುಟುಂಬದ ಕಲೆಗೆ ಅಕುಲು ಎಡ್ಡೆಡುಪ್ಪಡು ಬಂದು ಬೆಗರು ಸಿಂಟದು ಮಾತೆಲ್ಲ ಕೊಡ್ದು ಕಡಪುಡು ರಂಚಿತ್ರ ಒಂದು ಎಡ್ಡೆ ಕಥೆನ ಕೊರಿಯರು ಒರಿಯಾಡ್ದೊರಿ ಅಸಲ್ ಲೆಕ್ಕ ತೋಜಿನು ಅಂಚತ್ರ ಅಸಲ್ ಬರಿತಿನ ವಿಜಯಣ್ಣರದೇ ಅನ್ನ ತೀರ್ಪುಗೇನು. ನಮಸ್ಕಾರ. ನಮಸ್ತೆ. ರಡ್ಡ್ ಇನ್ಸಿಡೆಂಟ್ ಒಂಜಿ ಲಾಸ್ಟ್ಗೆ ಕಾರ್ ದೆತ್ತೊಂದು ಆ ಸೈಡ್ ವಿದೇಶ ಹೋಗ್ಬೋದು ಕಾರ್ ಕಳೆ ಒಂದು ಇನ್ಶೂರ್ ತಿಕ್ಕದು ಇತ್ತ ಕಾಸುಂಡು ಬಟ್ ಕಾರ್ ಇಜ್ಜಿ ಒಂದೊಂಜಿ ಪಾಯಿಂಟ್ ಐಡು ಒಕ್ಕೊಂಜಿ ಮೂಲು ಬೆನ್ನೊಂದು ಅವಳು ಬಿರಿಯಾನಿ ಒರಿದನ್ನು ಮೂಲು ಮಕ್ಕಳಿಗೆ ಉಣಿಯರಜಿ ಈ ರಡ್ಡ್ ಪಾಯಿಂಟ್ ಮಸ್ತ್ ಇಷ್ಟ ಆಯ್ನ ಪಾಯಿಂಟ್ ನಡುಟು ಸಂಭಾಷಣೆಲು ಮಸ್ತ್ ಲ್ಯಾಗ್ ಇತ್ತನು ಲ್ಯಾಗ್ ಪಂಡ ಇಂಜಿನ ಟೈಮ್ ಪಾಸ್ಗೆ ಒಂಜಿ ಪಾತೆರಗು ಪೋಯ್ಲಾಕೈತನು ವೀಕ್ ಇತ್ತನು ಈ ರಡ್ಡ್ ಪಾಯಿಂಟ್ಸ್ ತಲಕನೆ ಪೂರ ಕಡೆಟ್ ಬೈದುಂಡ ಆಯ್ಕೆ ಮಲ್ದಿನ ವಸ್ತು ಕರೆಕ್ಟ್ ಉಂಡು ಎಡ್ಡ ಉಂಡು ವಿದೇಶೋಡು ಬೆನ್ಪಿನಾಕಲ್ನ ಅಲ್ಪದ ಪರಿಸ್ಥಿತಿ ಇಲ್ಲದಕ್ಕೂ ನೆಮ್ಮದಿಡು ಪೋಯ್ರು ಬಟ್ ಅಕ್ಕುಲು ಏತ ತ್ಯಾಗ ಮಲ್ಪೋಯ್ರು ಮನ್ಪನೇನು ತೋಜ ಇರಬೋತಾರೆ ಅಂಡ್ ಈ ಪಾಯಿಂಟ್ಸ್ ಲೆಕ್ಕನೆ ಬೇತೆ ಕಡೆಟ್ಲ ಸಂಭಾಷಣೆಯಲ್ಲಿ ಬೈದನ ನಲ್ಲ ಗಟ್ಟಿ ಆತು ನರೇಂದ್ರ ಆತಡ್ಡೆ ವಾಯ್ಸ್ ಉಂಡು ಆತ ಪವರ್ಫುಲ್ ಆ್ಯಕ್ಟರ್ ಆರು ದಯ ಗಟ್ಟಿ ಮಲ್ಪುಜಾರ ಅವನು ರಿಹರ್ಸಲ್ ಕಮ್ಮಿಯಾ ಎಂಚಿನ ಪ್ರಾಬ್ಲಮ್ ಎಂಚಿನ ರಿಹರ್ಸಲ್ ಇಜ್ಜಿ ನಾಟಕ ಯೋಜನೆ ಕೆಲವು ಸಿಂಪಲ್ ಸಾಮಾನ್ಯ ವಿಷಯ ಪಾತ್ರೊಂದು ಪೊಯ್ಲಕೊಂಡು ಇಂಚಿನ ಗಟ್ಟಿ ವಿಷಯ ಅಲ್ಪ ಅಲ್ಪ ಬೂರ್ದು ನಂದಣ್ಣ ಆಯ್ಕೆ ಮಲ್ದಿನ ಅವಸ್ಥೆ ಉಂಡು ಕೆಲವು ಆ ರಡ್ಡ್ ಇನ್ಸಿಡೆಂಟ್ ಲೆಕ್ಕನೆ ಬೇತೆ ಕಟ್ಟಿಲ್ಲ ಬೈದು ನಲ್ಲ ಬರಲಾತ್ ಓಕೆ ಗುಡ್ ಲಕ್. ಸೊಲ್ಮೆಲು ತೃಪ್ತಿ ಕಲಾವಿದರನ್ನ ಅಭಿನಯ ಏತ ತೃಪ್ತಿ ಕೊರೊಂದು ಡಾಕ್ಟರ್ ಡಕೆನ್ಗ ನಮಸ್ಕಾರ. ನಮಸ್ಕಾರ. ವಸ್ತು ಎಡ್ಡೆಂಡು ಅವು ವಿದೇಶೋಡಿ ತಿನ್ನಕ್ಲನ ಬಂಗ ಕಷ್ಟ ಅವಳು ಮಲ್ಲ ಬೇರೆಡಿ ತಿನ್ನಕ್ಲು ಮಾತ್ರ ಆರಾಮಾಡಲೇರು ಅವಳು ಸಾಧಾರಣ ಸಂಬಳದ ಅಕಲು ನಾನು ಮುರಣಿ ಒಂಜಿ 10 ದಿನ ಶೂಟಿಂಗ್ ಪೋಯೆ ಇಂಕಲ ಲೇಬರ್ ಕ್ಯಾಂಪ್ಗೆ ಶೂಟಿಂಗ್ ಪೋನಾಗ ಇಂಕ ಲೇಬರ್ ಕ್ಯಾಂಪ್ ಓಡಿತ್ತು ಐತ ಉಲಾಯಿ ಪೋಯೆ ಅಲ್ತ ಪರಿಸ್ಥಿತಿ ತೋನಾಗ ಇಂಕ ಯಾನು 2 ದಿನ ಅವಳು ಶೂಟ್ ಮಾಡಿದೆ ಎನ್ನ ಪುರುಷೋತ್ತಮನ ಪ್ರಸಂಗ
ಅವಾಗ ಈ ಇಂದುವೇ ಸೇಮ್ ಪ್ರಾಬ್ಲಮ್ ಒರಿಯೋರಿನ ಪಾತೆರ್ನಾಗ ಪ್ರಾಬ್ಲಮ್ ಬರ್ತದೆ ಇಂಕ ಅವು ಎಡ್ಡೆ ವಿಷಯ ವಿಜಯರ್ ಪಲ್ಲೆಕನೆ ವಿಷಯ ಎಡ್ಡೆಂಡು ಐನು ಡೆವಲಪ್ ಮಾಡ್ತಿನ ಯಾಯ್ಚವು ಅವು ಈ ಜಾಳು ಅದು ಫೇಲ್ ಅದು ಓಲ್ಲ ಐಕ್ ಲಿಫ್ಟ್ ತಿಕ್ಕಿಚ್ಚಿ ಪಾತೆರ್ನೇ ಪನ್ಪಿನಿ ಉಣ್ಣೆನೆ ಉಣ್ಪಿನಿ ಅಂಚಾಂಡವು ಒಣಸು ಇಲವನು ಯಾನ್ಲ ಉನ್ಪೆ ಆಯಲ ಉನ್ನಾಡು ಮೇಲ ಉನ್ನಾಡು ಇಂಚಾಂಡವು ಅವು ಒಂದೇ ವಿಷಯ ಬರ್ತನು ఒక రెండు అంశాలు విజయ పనులేకనే ఎడ్డే విషయం అవు దక్కును మూలు నొప్పించి అవి ఎడ్డే విషయాలు బట్ ప్రెಸೆಂಟೇಷನ್ ನಿಕ್ಲ ಎಡ್ಡೆ ಆರ್ಟಿಸ್ಟ್ ಪೂರೆಲ್ಲ ಮಾತಿರಲ್ಲ ಪೊರ್ಲಗಂಟದ ಆರ್ಟಿಸ್ಟ್ ಪೂರೆಲ್ಲ ಕೆಪಾಸಿಟಿ ಉಂಡು ಬಟ್ ಅವು ಆ ವಸ್ತುನು ಕುಡಲ ಅಂಚನು ಸ್ಟ್ರಾಂಗ್ ಮಲ್ತಾರ ಗಟ್ಟಿ ಮಲ್ತಾರ ಖುಷಿ ಆಯ್ತು ಎಡ್ಡೆ ವಿಷಯ ಅವು ಒಂಜಿ ಎಡ್ಡೆ ಸಂದೇಶಲ ಕೊರ್ಲೆ ಕಾಪುನು ಒಂಜಿ ಪೆದೇವರುಡು ಬೆನ್ಪುನಾಕಲಿ ಎತ್ತು ಭಂಗ ಬರ್ಪೇರಿಂದು ಒಂಜಿ ಪೊರ್ಲದ ಸಂದೇಶಲ ಕೊರ್ತಲಿ ಒಂತೆ ಸ್ಟ್ರಾಂಗ್ ಮಲ್ತೋಡೋದು ಸೆಮಿಫೈನಲ್ ಅಂಚೆ ಅದು ಇಂಕ ಭಾರಿ ಚಪ್ಪ್ಯಾಂಡ್ ನೆಕ್ಸ್ಟ್ ಟೈಮ್ ಗುಡ್ ಲಕ್ ಸೊಲ್ಮೆಲು ತೀರ್ಪುಗಾರರಿಗೆ ಅಭಿನಂದನೆ ಕಲಾವಿದರಿಗೆ ಅಂಚನೆ ಪಿರೋಡ್ಗನೊಂದು ಚಿತ್ರನ ತಾಂತ್ರಿಕ ವರ್ಗದ ಕಲೆಗೆ ವಿಶೇಷವಾದ ಜಾಹೀರಾತು ಕುರಿತು ಸಹಕಾರ ಮಲ್ತೊಂದು ಈ ಒಂಜಿ ಲೇಸಿಗೆ ಜಿಯೋ ಕೊರೊಂದು ಚಿತ್ರನ ನಮ್ಮ ಮಾತಾ ಪ್ರಾಯೋಜಕರಿಗೆ ಒಂಜೇ ಪಾತ್ರೆಗಳು ಸೊಲ್ಮೆನ್ ಮನೊಂದು ದಿನಿತೆಯ ಗೆಡ್ದಾಗಪ್ಪ ಸೊಲ್ಮೆ ಒಂದು ನಾಟಕ ಬಲೆ ಬುಲಿಪಾಲೆ ಎಸಲ್ ರಡ್ಡೆತ್ತ ಮಾಮಲ್ಲ ಪ್ರಾಯೋಜಕಿರು ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ ಲೇಸಿಗೆ ತೆರಾಣ ದಿಂಜಾದಿನಕಲು ಕ್ಯಾಲ್ಸಿಬ್ರೈಟ್ ಟೂತ್ಪೇಸ್ಟ್ ಆ್ಯಂಡ್ ಟೂತ್ ಬ್ರಷ್ ಲವ್ ಮಾರ್ಕ್ ಬ್ಯೂಟಿ ಸೋಪ್ ಒತ್ತು ಸಹಕಾರ ಸನ್ ಪ್ರೀಮಿಯಂ ರಿಫೈಂಡ್ ಸನ್ಫ್ಲವರ್ ಆಯಿಲ್ ನಂದಿನಿ ಅಮೃತ್ ನೋನಿ ಆಭರಣ್ ಟೈಮ್ಲೆಸ್ ಜ್ಯುವೆಲರಿ ಬೆಂಗಳೂರು ಭಾರ್ಗವ್ ಎಂಟರ್ಪ್ರೈಸಸ್ ರೇಮಂಡ್ ಚಾಪ್ ಸಿಟಾಡೆಲ್ ಡೆವಲಪರ್ಸ್ ಮೆಕಾಯ್ ಎ ಪ್ರಾಮಿಸ್ ಆಫ್ ಹ್ಯಾಪಿನೆಸ್ ಧೃತಿ ಮಸಾಲಾ ಯಮುನಾ ಆಶಾ ಸಿಟಿ BA ಪ್ಲೈವುಡ್ ವಿಸ್ಮಯ ಇನ್ಫರ್ಟೈನ್ಮೆಂಟ್ ಸೆಂಟರ್ ಕಣ್ಣೂರು